ಹಾಯ್ ಹಲೋ ನಮಸ್ಕಾರ ಮತ್ತೀರಿ ಈಗ ಗಂಟೆ 4:30 ಆತುಂಡು ಯಾವ ಊರಿಗೆ ಪೋನುಲ್ಲೆ ದೂರ ಪೋವಂದುಲ್ಲೆ ಅಂದು ಇನ್ನೊಂದು ಪ್ಲಾನ್. ಆ ದೂರ ಪೋವಂದುಲ್ಲೆ ಬನ್ನಾಗ ಆಟಿದ ಅಮಾಸದ ಮರ್ದಿಗೆ ಪಾಲದ ಕೆತ್ತಗ ಕಂಡ್ರೆ ಪೋವಂದುಲ್ಲೆ ತುಕ ಪಾಲದ ಕೆತ್ತ ಮತ್ತೆ ಇಂಚ ದೆಪ್ಪುನೊಂದು ಪಂಡ ಟ್ರೈ ಮಲ್ಪೆ ಯಾವ ಊರಿಗೆ ಪೋವಂದುಲ್ಲೆ ಅದು ವಿಡಿಯೋ ಮಲ್ಪರಂತೆ ಬಂಗಾವು ಬೊಕ ಜಾಸ್ತಿ ಪಾತೆರ್ರೆ ಪುಜಿ ಏನ ಕುಲೆ ಪಾತೆರೊಂದು ಎನ್ನೆರು ಕಾಡುಡು ಗೈಸ್ ಒಂದು ಪಂಡ ಕತ್ತಲೆ ತೋಜೊಂದಿಜ್ಜಿ ಒಂದು ಪಾಲದ ಕೆತ್ತದ ಮರ ಒಂದು ದುಮ್ಮದ ಕೆತ್ತದಿದ್ದೇರು ಮಿತ್ತು ತೂವಲಿ ದಯಮಲ್ತು ದೆಪ್ಪುನಾಗ ಪಾಲದ ಕೆತ್ತಂಗೆ ಕರೆಕ್ಟ್ ಮರದ ಗುರ್ತಪ್ಪಂದೆ ದೆಪ್ಪೊಚ್ಚಿ ದಯ ಪಂಡ ಸುಮಾರು ವರ್ಷ ದುಮ್ಮಂಜಿ ಇನ್ಸೆಂಟ್ ಆದಿತ್ತು ನೀನ ಒಂಜಿ ಒಯ್ತ ಕೆತ್ತದ ಮರ್ದು ಬರ್ದು ದಯಮಲ್ತು ಕರೆಕ್ಟ್ ತೂದೆಪ್ಪಲೆ ಬೊಕ ಕತ್ತಿ ಯೂಸ್ ಮಲ್ಪರಲ್ಲಿ ಇಂಚಿನ ಕಲ್ಲರ್ ದೆತ್ತುಂಡ ಬಾರಿ ಎಡ್ಡೆಗೆ ಒಂದು ವೀಡಿಯೋ ಮಲ್ಪರೆ ಆಪಿಜಿ ದಯ ಪಂಡ ಒರಿಯ ಬೈದಿನಿ. ಸೊ ತುಕ ಇಂಚ ಗುದ್ದಿ ಹರಡ ಅತ್ತೆ ಇಂಚ ಪೇರು ಬರ್ಪುನ ಇಟ್ಟು ಓಕೆ ವಿಡಿಯೋ ಪರಾಪಿಜಿ ವಿಡಿಯೋ ಎತ್ತು ನನ್ನ ಪಾದ ಕೆತ್ತದೆ ಪರಾಪಿಜಿ ದೆದಿ ಪಕ್ಕ ತಿಕ್ಕುವೆ ಬೈ ಬೈ. ಸ್ಮೂಲ್ ತೋವಲಿ ಸುಮಾರು ಒಂಜಿ 4 ಗಂಟೆ ಗುದ್ದು ಇದು ದೆತ್ತಾನು ಒಂದು ಪಂಡ ಒಂಚೂರು ದೂರ ಉಂಡು ಎಲ್ಲ ಅಲ್ಪಡ್ದು ಒಂಜಿ ಕರೆಕ್ಟ್ ವಿಡಿಯೋ ಮಲ್ದೊಲಿ ಅಂಚ ಒರಿಯೆ ಬತ್ತೆ ಮಸ್ತ್ ಬೇಗ ಬೈದೆ ನೀನು ಮಸ್ತ್ ಬೇಗನೆ ನೇನು ಪರ್ನ ಬಾರಿ ಎಡ್ಡೆಗೆ ಒಂದು ಇನ್ಫಾರ್ಮೇಷನ್ ಒಂಜಿ 50% ಜನಕ್ಕೆ ಗೊತ್ತುಂಡು ಆಲ್ರೆಡಿ ಗೊತ್ತುಪ್ಪಂದ ಕಲೆಗೆ ಯೂಸ್ ಆಗೊಂದು ವೀಡಿಯೋ ಮಲ್ದಿನಿ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಇಷ್ಟ ಆಯ್ತು ಡಿಸ್ಲೈಕ್ ಮಾಡಲಿ ಏನೋ ಬೋರ್ಡ ಮಲ್ತೊಲ್ಲೆ ಸುರುಕಿಂಚ ಪೆರೆಸ ನೋಡು ಮಾತ ಕೆತ್ತೆ ಇಲ್ಲ ಅದ್ರ ಬಗ್ಗೆ ಕಲ್ಲಿಗೆ ಪಾರ್ದು ಗುದ್ದು ಕೆಲವು ಇಂಕ್ರಿಮೆಂಟ್ ಮತ್ತು ಪಾಡ್ರೆ ಉಂಡು. ಓಕೆ ಈತು ಪೊಡಿಯಾಡು ಒಂದು ಕಲ್ಲು ಪಾರ್ದು ಕಡೆಯೋಡು ಎಡ್ಡೆ ಮುಂಚಿ ಓಮ ಬೆಳ್ಳುಳ್ಳಿ ನೀತೆಂಪಾರ್ದು ಕರೆಯೋಡು ಓಕೆ ಒಂದು ಕಸ ರೆಡಿ ಆಂಡು ಇವರೆಂಡು ಒಗರ್ನೆ ದೀವಡಂಡ ಬೊಲ್ಕಲ್ ಆವಡು ಆ ಬೊಲ್ಕಲ್ ಮುಲು ದಿಕ್ಕೆಲ್ಡು ಕೊದ್ದೆ ಒಂದು ಪಂಡ ಕೆಂಪಾವಡು ಬೊಲ್ಕಲ್ ದಿಕ್ಕೆಲ್ದು ಲೈಫ್ ಹಾರ್ದುಂಡು ತೂವಲ್ಲಿ ಒಂದು ಬೊಲ್ಕಲ್ ಇವಾಗ ಬೆಳ್ಳುಳ್ಳಿ ಆವಡು ಅದನ್ನು ಮತ್ತೆ ಪಾರ್ದು ಮಲ್ಪರೆ ಒಂದು ಬೆಳ್ಳುಳ್ಳಿ ಒಂದು ಕಲ್ಲು ಬೆಳ್ಳುಳ್ಳಿ ಕುದಿದಿನ ಒಂದು ಬೊಲ್ಕಲ್ಲ ನಿಂಚ ತೆತ್ತದು ಆ ಬಂಜ ಕುಟ್ಪೊಡಿಗೆ ಬಂಜ ಪೂರ್ಣದ ದಾಲ ಒಂದು ಕುಟ್ಪಕ್ಕಿಂಚ ದಿಗೋಡು ಬಕ್ಕನೆ ಅಲ್ತ ಪಕ್ಕೊಂದು ಒಂಜಿ ಚಮಚ ಸಾರದೆಣ್ಣೆ ತೆತ್ತದು ಮತ್ತೆ ಮಿತ್ತು ಪಾಡ ನಿಂಚ ಓಕೆ నేను ఈటే పర్రే మన ಒಂಜಿ ಮಲಮಲ್ಲ ಲೋಟೆಡ್ ರಡಮುಜಿ ಲೋಟೆಡ್ ಮತ್ತು ಪರ್ರೆ ಕೊಚ್ಚಿ ಮಿತವಾಗಿ ಸೇರಿಸಿ ಅತಿಯಾದರೆ ಅಮೃತ ವಿಷ మేము ಬೀಜದೊಟ್ಟಿಗೆ ಪರ್ರೆ ಟ್ರೈ ಮಲ್ಪಲೆ ಬೆಲ್ಲ ಮತ್ತು ಜಾಸ್ತಿ ತಿಂದರೆ ಕೊಚ್ಚಿ ಅವು ಪುರಿ ಜಾಸ್ತಿ ಹಾಕೊಂಡು